MPL ಬತ್ತುಂಡು ನಿಕ್ಲೆ ನಾ ಎದುರುಗು ಕಾಮಿಡಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್. MPL ಬತ್ತುಂಡು ನಿಕ್ಲೆ ನಾ ಎದುರುಗು marriage marriage premier league, marriage marriage premier league, marriage marriage premier league. Hi, hello, ನಮಸ್ಕಾರ. Pundi mobile care presents MPL marriage premier league 2030. ಈ ಕಾರ್ಯಕ್ರಮದ ಯಾನಿಕಲ ಮೋಕೆದ ಬೀಜ ಪನೀತ್ ರಂಗಪ್ಪಿ. ರಂಗಪ್ಪೆ ತಿರ್ನಮ್ಮೆ ಸಂಕಪ್ಪೆ ಅತ್ತಿ ಅಲ ತುಲಿಪುನ ಪತನ್ ಬೈದರತೆ ಕೊರ್ಲಿ ಅತ್ತಿ. ಆ? ಇರಿಗ್ ನಮ್ಮ ಮಗಲಿ ಪುದುನಾಡ್ರಂತೂ ಮಂಡಿ ಬಿಚ್ಚೆಜ್ಜಿರಿಗ್ ಬುಕಿಂಗ್ ಸಾವದ ರಿಯಾಲಿಟಿ ಶೋ ಎಂದು ಅವೊಂದು. ಆ. ಇರಿಗ್ ವಿನಿತ್ ಲಕ್ಕ ಮಲ್ಪೆರ ಆಪುಂಡ ಅರ್ನಂದಲಾಯ್ ಕಾಪುಂಡು. ಹಾಜಲ ಪಿರಾಡ್ ಮೂರ ಶುರುವಾತಿಲ್ಲದೆ ನಿನ್ನ. ಏಯ್, ಯಾಂದಲ ಮನ್ಪೆಂದೆ ಗುಲ್ಗುಜಿದೆ ಯಾನ್ ಇನಿ ನಮ್ಮ ಮಗಳಿಗೆ ಪೊದುನಾಡಿನ ವಿಷಯ ಆಡಿಷನ್ ಮಲ್ತೊಂದುಲ್ಲೆ. ಆ. ಅಂದೆ? ಇನಿ ಆನ ಕೊಡ್ತಕ್ಕೂ ಬರ್ರೆದಿ. ಅಂದೆ? ಆ. ಇಂದು ಆವ? ಉಂದ ಉಂದೆ ಆತೀನಿ, ಇತ್ತೆ ಮಾತ್ರ ಯಾವ ಯಾವ ಆತೀನಿ. ಯಾನ್ ಸೀರೆ ಪಂಡಿನಿಯೇ, ನೆರಿ ಬತ್ತೆಲ್ಲ ಬಿಡ್ತಿರ್ ಮಾರಿ. ನದಿ ಈ ಇಂಚಿನ ನೆರಿ ಪತ್ತು ಆ ವಿನಿತಿಯರ್ ನಿನ್ನ ಬೆರಿ ಪತ್ತು ಬೇರೆ. ಅಂದಿ ಅಂದು. ಆ? ಮಾತೆ ನನ್ನ ಪುಗರ್ ವಿರತ. ಆ. ಅಂಚೆರಗ ನಂಜಿ. ನಂಜಿ ನಂಜಿ ಪಂಜಿ, ಈ ಸರ್ತಿ ಕಂಜಿ ಪಾಡ್ಜಡ ಯಾವ ಮಾರೆ. ಅದೇ ಮಗಲಿಲ್ ತೂವರೆ ಬೈದಿನ ಆತ ನಿನ್ನಂತ ತೂವರೆ ಬರ್ಪುನಾಕುಲು ಪೋದೆ. ತೂಲಿ. ಆ? ಎಂಕ ಆಣನ ಸುರುಕು ಪೂರ ತೂಡು. ಇರದೆ. ಮನಸ್ಸು ಬುದ್ಧಿ ಗುಣ ಉಂದು ಮಾತ ಟೇಸ್ಟ್ ಮಲ್ತಾಯ್ ಬೊಕ್ಕ ಎನ್ನ ಮಗಲಿಗ್. ಅದೇ ಆಯ್ ಬತ್ತಿನ ಪಾತಿರಜಿ ಪೋ, ಅಲ್ಲಿ ರೆಡಿ ಮಾಡ್ಕೊ ಪೋ. ಇದ್ದ ಪರ್ಫಾರ್ಮೆನ್ಸ್ ಮಲ್ಪರೆ ಬನದುಲ್ಲೇರು ಆಣ ಕಡೆ ತಕ್ಕಲು ಮೆರ್ನ ಪುದರ್ ನಾಗಪ್ಪಿ. ಮೆರಿಗೆ ಮದಪುರ ಸೀಕೊಂತ ಜಾಸ್ತಿ ಆಂಡಾರಡ ಕಾಸು ಬಾರಿ ಎಡ್ಡೆಂಡು. Welcome to Nagappa, Nagappa sir. ಕೈ ನಿಲಿಕೆ ಸಾಲ ಮಲ್ತದು ಕೈ ಕುಂಟುಡು ಕಣನೀರು ಉಚಿದು ಮದಿಮೆಗಿದಿಮೆಗಾದು ತರಮಿತ್ತು ಕೈದೀದು ಕುಲ್ದಿನ ಜನಗುಲು ತೂಡು. ದಾದೆ ಹೋದು ಕುಲ್ಲೆ. ಲಕ್ಕ ಮೂಜಿ ಕಾಸ್ತಾಯ ಎನ್ನಿಲ್ಲಾಗ ತಾರಾಯ ದೆಪ್ಪರೆ ಬರ್ಪೆ ಬಂದು ಇರ್ನೊತ್ತೈವ ಬತ್ತೊಂಬೋತ ಮೂಲೆಂಚಿನ ನಿನ್ನ ಬೊಲ್ದು ಗುಂಟು ಬಾರ್ದು. ಓ, ಯಾನು ಪೊಂಡ ನಮ್ಮಿ. ಈ ಪೊನ್ನ ನಮ್ಮೇಲ ಆತ ಆನ ನಮ್ಮೇಲ ಎಂಕೆನ್ನ ತಾರಾಯಿ ಬುರುಂಡಾನ್. ಪುಣ್ಯಾತ್ಮ, ಯಾನು ಪೊಣ್ಣ ನಮ್ಮೆ, ಈ ರಾಣ ನಮ್ಮೆ, ಈ ಎನ್ನ ಮಗಳಿಲ್ ತೂವರೆ ಒಯ್ದೀನಿ. ಪೊನ್ನೇರ್ನ? ಪುಣ್ಯ ಎನ್ನ. ತೂಪುನಿಯರು? ಈರು. ನಿನ್ನ ಪೊನ್ನ ನ್ಯಾನೆಂಚಿನ ಸಾವನ್ ತೂಪುನ. ಒಲ್ಲೆ ಕುಲ್ಲೆ ಕುಲ್ಲೊಂದಂತೆ ಆಲೋಚನೆ ಮಲ್ತು ಪಕ್ಕ ಬಾತಿರ್ಲಿ. ವಾಯ್ಲ್ದ ಪಸಿನೇಜಿ ಅದೇ ಪೊಣ್ಣುಲ ಪ್ಯಾಂಟ್ ಮಾಡೋ ಇದ್ದೀನಿ. ಓ ಆ? ಒಂಜಿ ಗಾಡಿ ಬಿಡಿ ಅಣತ್ತ. ಆ. ಒಂದು ಎನ್ನ ಬಿಡೇದಿನ. ನಾನ ಒಂದು ಇರ್ನನೇತಿ. ಅವು ಎನ್ನನೆ. ಅತ್ತಿ, ಯಾನ್ 10 ಪಾವನ ನೆಕ್ಲೆಸ್ ಮಲ್ಪೆರೆ ಪಲ್ತೀನಿ, ಈ ರಡ್ಡು ಪಾವನ ಮಾತ್ರ ಬಾಲೆದಂದ್ರೆ. ಪಿರೌಡು. ಅವು ಪುನಲ. ಬೊಕ? ಅವು ಜನ. ಪೊನ್ನು ಲಾಯ್ಕುಂಡು. ಓ ಪುಣ್ಣತ್ತಿ ಎನ್ನ ಬುಡೇದಿ. ಪೊನ್ನತ್ತು. ಆ. ಅಂತ ನಾನು. ಓ, ಅವು ಪೊನ್ನೆ, ಅವು ಇತ್ತ ಎನ್ನ ಬುಡೇದಿ. ಇತ್ತೆ ನಿನ್ನ. ಆ. ಬೊಕ್ಕೇರ್ನ? ಪಕ್ಕಲ ಎನ್ನನಿ ಕರ್ಮ ಇರ್ನ. ನಿನ್ನ ಚಾನ್ಸ್ ಮಾರೆ. ಆ, ಏತು ಶೋಕದ ಬುಡೇದಿಯ. ಸೋಕು ಖಾಲಿ 15 ಮಿನಿಟ್ ಮಾತ್ರ, ಪಕ್ಕ ನಮ್ಮ ಲೆಕ್ಕನೆ. ಎಂಚಿನೆ ಮಕ್ಕರ್ ಮಲ್ಪುನಿ? ಬಗೆಂಗಿನ. ಇಂದಿ. ಆ? ಆಣು ಓಡಿ. ಆನಿಯರು. ಓ, ಇರ ಮಗಿ ಪುಣ್ಯಾತ್ಮ. ಆ ಆಯೇ ಬರಂದುಲ್ಲೆ. ಆಹಾಹಾ. ಆಯೇ ನಮ್ಮನ ಕುದುರೆಡು ಬರಂದುಲ್ಲೆ. ಆಹಾಹಾಹಾ. ಕುದುರೆಡು. ಅಂದೆ ಓ ರಾಜಮೂರ್ತಿ. ಆ ಎಂಗ್ಲಡ 24 ಕುದುರೆ ಉಂಡು. ಐಟ್ 12 ಕುದುರೋಳಿಡುಂಡು, ಪತ್ತೊಂಜಿ ಪೈಂಟುಡುಂಡು. ಪೈಂಟ್ ಇಡಿ. ಪಯ್ಯನೂರುಂಡು. ಅಂಚ ನಡ ಮುಲ್ಕಿದೈತೆ ಬನ್ನಾಗ. ಆ. ಟೋಲ್ ಗೇಟ್ ಒಂದ ಕಿರಿಕಿರಿ. ಕುದುರೆಡು ಬಣ್ಣಗ ಟೋಲ್ ಗೇಟ್ ದಲ್ಪ ದಾದ ಕಿರಿಕಿರಿ? ಹೌದಾದ ಬಂಡ. ಆ. ನಮ್ಮನ್ನ ಕುದುರೆಡು ನಂಬರ್ ಪ್ಲೇಟ್ ಇಜ್ಜಿ, ಇತ್ತೆ ಬರೋಡಿತ್ತು. ಆ. ಬರುವೆ. ಆಹಾ. ಅಲ್ಲ ಎನ್ನ ಬರ್ಬೇಕು ಬಗ್ಗೆ ಬರ್ಪುಂತುಲಯ. ಯಾವ ಪಿರಪಾಡು ನಿನ್ನೆ ಏನದೆ ಟ್ಯಾಬ್ಲ ಪಿದಾರ್ದಿನ ಪೊಜೆ. ಅಣ್ಣ, ಆ? ಚೂರು ಪಿರ ತೂಪರಿ. ಏ ನಿಗಲೇ ಕರ್ಮ ಅಂತ ಪಪ್ಪ. ಓ. ಚೂರು ಸೈಡ್ ತುಲಪ್ಪ. ಆ ಬರೋಣೆ. ಬ್ಯಾಂಕು ಬ್ಯಾಂಕು. ಬೋರೆ ಆ ಲೆಫ್ಟ್ ಹಾಕು, ಆ ಲೆಫ್ಟ್, ಆ ಲೆಫ್ಟ್, ಆ ತಾಗಿನ್ ಯಾ ಉಂತಾಡ್. ಯಾನ್ ಪಯ್ಯನೂರು ಪನ್ನ ಎಣ್ಣೆ ಒಂದು ಪಾಯಿಂಟಿಗೆ ದೀತಿ ನಾನು. ತಜ್ಜಂ ತಜಂ ತರ್ಗಡ ತಜ್ಜಂ ತಜಂ ತಗಡಗಡ. ಹಲೋ, ಹಾ ಬನ್ನು ಮರ. ಅತ್ಯ ಯಾನೊಂಜಿ ಕುದುರೆದ ಶೋರೂಮ್ ಬೋದೆ ಮರ. ಕುದುರೆ ಕಂಡೀಷನ್ ಎಡ್ಡಂಡಿಯಾ ಆನಂದು ಓಲ್ಡ್ ಮಾಡಲ್ಲ ಅಂದು ತೊಂದರೆ ಅಜ್ಜಿ ಎಂಕಾಜಿ ಅಮ್ಮೇರೆ ಗಂಡಾವೆ. ಚೂರು ಬಿಸಿ ಇಲ್ಲ ನಿಕ್ ಬೊಕ್ಕ ಅನ್ಕೋ ಅಂದೇ ಪಪ್ಪ. ದಾದ ಮಗ. ಅವ್ರು ಟೋಲ್ ತಲ್ಪಕ ಅಮ್ಮ ತಾತಿ ಪಪ್ಪ. ದಾದ. ಮಗನ ಚೊರೆ ಅಂತೀನಿ. ಹಾ. ಕುದುರೆ ನಂಬರ್ ಪ್ಲೇಟ್ ಒಂದು, ಕುದುರೆ ನಂಬರ್ ಪ್ಲೇಟ್ ಒಂದೊಂದು ಎಂಕ್ ಬೆಚ್ಚೋರು ದಾಳವಲ್ಲಿ ಕುದುರೆ ನಾಟೇ ಜರ್ತದೆ ಬಾಯಿ. ನಂಬರ್ ತಿಕ್ಕಂಡ. ನಂಬರ್ ಸಿಕ್ಕಂಡು. ಏತ್? 0 1 0. ಅದೇ ಪಪ್ಪ, ಎಂಕ್ ಪೊನ್ನಾವಿಯ ಪಪ್ಪ. ಏಯ್. ಆ? ಅವ ಪೊನ್ನತ್ತು. ಮಗ? ಪೊನ್ನನ ಅಪ್ಪೆ. ಪೊನ್ನ ಉಂಡಿಯ ಪೊನ್ನನ ಕಣಲಿ. ಪೊಣ್ಣು ಕಲರ್ ಇನ್ನ ಚಿಲ್ಲಿ ವಾಟರ್ ಕೊಡ್ತೀನಿ ಇರು. ಮಾತ ಬತ್ತಿನ ಕುಲಿಂಚನೆ ಅಮ್ಮಸರುಣಿ. ಅಲ್ಲದೆ. ఒక ನಮನ ಬಾಲೆ ಉಂಡತೆ. ಏರ್ನ? ನಮನ ಬಾಲೆ. ದಾದ ಬನ್ನಿ. ನಮನ ಬಾಲೆ ಉಂಡತೆ. ನಮ್ಮ ಬಾಲೆ ನಂಚಿ పోತೀನಿ ಅನ್ಪಿನಿ ಇಂಚಿ ಬತ್ತ ಬಂದೆ. ನಮನ ಬಾಲೆ ಉಂಡತೆ. ಅನ್ನ, ಅನ್ನ. ಲಕ್ಷಣೆ. ಅಂದಪ್ಪ. ಆಯ್ತು ಮೋನದ ಪಾಡ್ ಸೇಮ್ ವಿನಿತೆ. ಎಂಗ್ ವಿನಿತೆರಡು ಒಂಚೂರು ಡೌಟ್ ಉಂಡು. ಏಯ್, ಏನಿಲ್ಲದೆ ನಿನ್ನ ಆ? ಅದು ನಾನಾಗೆ ತಾಂಡೆ. ಒಂಜರ ಸಾರ ಅಂಡಿ. ಒಯ್ಕ್. ಡ್ರೆಸ್ಗೆ. ಯಾನ್ ಡ್ರೆಸ್ಸಿಗೆ ಇನ್ನು ಅತ್ತಿ ಪ್ರಾಯಕ್ಕೆ ಇನ್ನು. ಆಗ ಪ್ರಾಯ ಜಾಸ್ತಿ ಆತಿಜಿ. ಅಂದೆ. ಆ ಬಜಿಲ್ ಹತ್ತು. ಏತಾಡೆ. ಮೊರನೆ ಆಟಿಗೆ ಅಯ್ಯೋ ಬತ್ತೀನಿ. ಒಂದು ಲಕ್ಷ ಆತು, ಒಂದು ಬುಲೇದ್ದು. ಪೊನ್ನು ಅಂಡಿಯ ಪೊನ್ನ ಲೆಪ್ಪುಲೆ. ಬಾಲೆ ಶಕೀಲಾ ಒರ ಬೇಗ ಬಲ. ಯಾನು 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 ಯಾನು. ಈ ಶಕೀಲ ಯಕಾಡೆ ಉಂತಾದೆ. What? ಹಾಗೇನೆ ನಿನ್ನ ನದಿ ಅವಂತೆ ಮೆಲ್ಲ ಆಯ್ತ ಕೀಲ್ ಸರಿಜ್ಜಿ. ಓ I C. ಆ. ಡ್ಯಾಡಿ. ಆ? ಕಮ್ ಯಾರ್. ಬಾಲಗೊಂಜಿ ಅಮ್ಮೇರಡ ಏತು ಮೋಕೆಯ. ಮೂಕೆ ಕರ್ಮ ಅಲ್ಲಿಗೆ ಲಿಫ್ಟಿಗೆ ಪಾಡ್ದಕ್ಕೆ ಟೇಸ್ಟ್ ಮಾಡ್ಬಿಡ ಅಭ್ಯಾಸ. ಅಪ್ಪೋ ಇಡೆ ಬಲ್ಲೆ ಬಂಗಾರು, ಒಂಜಿ ಚಾಕಿ ಕಾಣದೆ, ಚಾಕಿ ತಿನ್ನೆ. Thank you ಅಪ್ಪು. ಇಲ್ಲಿ ಗೊಬ್ಬರ ಬೈದಿನಿ, ಮೂಲ ಗೊಬ್ಬನ ಬೊರ್ಚಿ ಅಲ್ಪ ಆಶಿ ಕಾಂಟಿಲ್ಲೇರು ಅಲ್ಪ ಬೋದು ಗೊಬ್ಬುಲವೇ. ಅಪ್ಪ ಜುಮ್ಮ ಕೊಲ್ಲೆ ಪಪ್ಪ. ಪರಬ ಮರಲು ಜೋರುಂಡು, ಬಾಲೆ ಒಂತೆ ಜೋರ್ದ ನಂದತ್ತ. ಬಾಲೆ ಏರಿಯೆ ಎಲ್ಲ ಮಗಲತವು. ಅವು ಏರು? ಎನ್ನು ಬುಡಿದಿಯೇ. ಆಹಾ, ಅವು ನಿನ್ನ ಬುಡೇದಿ. ಅಂದೆ. ಮಗ ಒಂದು. ಎಲ್ಲ ಮಗಲಿಯೇ. ಆಹಾಹಾಹಾಹಾ. ನಿಗುಲು ಕಂಡನೆ ಬಿಡೇದಿ. ಆ, ಆ. ಬಾಲೇನು ಪತ್ತೊಂದು ಪೋಲಿಯೋ ಡ್ರಾಪ್ಸ್ ಬಿದಾಟ್ನಿ. ಅತ್ತ ಅಂಗನವಾಡಿ ಬಿದಾಡಿ. ಇಂದ ನಿಗುಲು ಅಂಗನವಾಡಿ ಬಿದಾಡ್ ನಾಗ ಈ ಕುರ್ಮಿಲ್ ಕುಜಲ್ದ ಇದೆ ಐಕ್ಯಾ. ಅವು ಇರ್ನ ತೋಟದ ಪಜಿರ್ಗೆತ್ತು ನಾಯಿ. ಅಂದ. ಈನ ಅಂದ ಅವು ಇರ್ನ ಮಗೆತಿ. ಅವು ಸರಿ. ಆ. ಅವು ಸರಿ, ಆನೆ ದಾದಪುರ ಉಂಡು. ಒಂದೊಂದು ದೊದಪುರ ಉಂಡು. ಆ ನಗ ಮೂಜಲ ಉಂಡು, ನಾಸಿಗೆ ಮಾನ ಮರ್ಯಾದಿ. ಅವು ಮಾತೆರೆಲ್ಲ ಉಂಡು. Wow, so cute. ಉಂದು ಏತ್ ಮೈಲೇಜ್ ಕೊರ್ಪುಂಡು? ಓ ಕುದುರೆ. ಅವು ಏತ್ ಮಲ್ಪುಂಡು ಆತ್ ಕೊರ್ಪುಂಡು ಡ್ಯಾಡಿ. ದಾದದಿ? ಆಂಡ ನಲ್ಲ ಬೈಜಿ. ಅಕ್ಕಿಲ ವರ್ಲು ಆತಿರ್ನಿ ಅವ ಆಲದ. ಓಲು? ಅಲ್ಲವಳು ಆನು ಫಸ್ಟ್ ಟೈಮ್ ಬರ್ಚಿನ ಅಂದ್. ಮೇರ. ಆ. ಮೇರೆ ಮತ್ ಮತ್ ಬೊಜ್ಜ ರಟ್ಟೆಲ್ಲ ಒಟ್ಟಿಗಾಂಡೆ ಎನ್ನ ಖರ್ಚು ಅಂತ ಕಮ್ಮಿ ಇಡಾಪುಂಡು. ಅವು ಸರಿ, ಆನಡ ಆಣಿ ಇಂಚಿನ ಕೆಲಸ ಮಲ್ಪೆ? ಆಗ ಕೆಲಸ ಮಲ್ಪುನ ಅಗತ್ಯ ಅಜ್ಜಿ. ಹೌದಗು. ಆನಗ ಆಜಕ್ರೆ ತೋಟುಂಡು, ಕಂಗುಂಡು, ಬಾರಂಡು, ತಾರಂಡು. ಆ, ಆ, ಆ. ಬೊಕ್ಕ ನಡೂಟು ಕಿರಂಗುಂಡು. ಕಿರಿಂಗದ ನಡುಟ್ಟು? ಕಿರಂಗಿ ಬಲ ನಡೂಟು ಎಪ್ಪುಡು. ಹೌದಾಗೆ. ಬರೀ ಟಿತ್ತಿನ ಬಂಜಿಲಕ್ವ ಪೊನ್ನಾಗ ಪದ್ಯ ಬಂದ್ರೆ ಬರ್ಪುಂಡ. ದಾನಿ ಬರಂದೆ, ಎಂಗಲ ಶ್ರೀಶಕ್ತಿ ಒಕ್ಕೂಟೋಡು ಸುರುಟು ಪ್ರಾರ್ಥನೆ ಮಲ್ಪುನ ಆಲೆ ನಾಗೆ ಒಂದು ಪದ್ಯ ಬಂದಿ. ಓಕೆ ಡ್ಯಾಡಿ, ವಾ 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 ವಾ. ಆ. Where are you go? ಆ. ವಾ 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 ವಾ. ಆ. ಪುಚೆ ಬುಲ್ತನ್ ಮ್ಯಾವ್. ಆ. ವಾ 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 ವಾ. ಓ. ನಾಯ್ ಬಲ್ತನ್ ಬೋ. ಆ. ವಾ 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 ವಾ. ಆ. ಲಕ್ಕ ಮುತ್ತು ಪೋ, ವಾ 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 ವಾ. ಆ. ಮೊಲ್ಲಂಜಿ ಸಾವ್ వాళ్ళ ಮುಂದೆ ಪದ್ಯ ಮಾರೆ, ಈನ ಮುಂದೆ ಪದ್ಯ ಯಾನ್ ಈ ಜೀವನ ನೋಡು ತೂತಿ. ಅತ್ಯ, ಮುಲ್ಪ ಕಂಚಿಕಾರ ಅಂತ ಜಾಸ್ತಿ ಉಂಡ ಅಂದ್. ದಾಗಿಯ? ಪಿರಾಡು ತಿಚ್ಚಿಂಡು. ಅವು ಚಿಕ್ಕಿನತ್ತಿ ಎನ್ನ ಮಗಳ ಟೆಸ್ಟ್ ಮಲ್ತೀನಿ. ಅಂದಿ, ಇದೇ ಟೆಸ್ಟ್ ಮಲ್ಪರ ಏರ್ಲಾಪುಂಡಿ. ಇಂಕ್ ಪಾಡಿ ಬಕ್ಕ ಟೆಸ್ಟ್ ಮಲ್ಪಡೆ, ಅವು ಏರ್ಲಾಪುಂಡು ಓಲ್ಲಾಪುಂಡು. ಅತ್ತೆ. ಆ? ಎಂಚ ನಿಗ್ಲೆಗೆನ್ನ ಆನು ಓಕೆನಾ? ಆತ ಪಕ್ಕ ಒಂದು ಒಂದು ಆಡಿಷನ್ ನನ್ನ ಲೀಗ್ ಪೋದು ಬೊಕ್ಕ ಫೈನಲ್ ಬೋಡ್ರಿ. ಅವು ಲೀಗ್ ದಾದ ಅಲ್ಪರಂಡು. ನೇಟ್ ಆಡಿಷನ್ ಪೋಯ್ತಿನ ಮತ ಜವನಿರಿ ಎನ್ನ ಮಗಳ ಒಟ್ಟು ಪರ್ಫಾರ್ಮೆನ್ಸ್ ಮಲ್ಪೊಡು. ಪಪ್ಪ, ಓ ಪಪ್ಪ. ನಿನ್ನ ಮಗೆ ಲೆಪ್ಪುನು. ಏರಿಯ ಮಗೆ ಇರ್ಲತೆ. ಓ, ಎನ್ನ ಮಗೆ ಅತ್ತ? ಪಪ್ಪ. ದಾದಯ್ಯ. ಫೈನಲ್ ಪೋಚಿಲ್ಲ ಮಲ್ಲೇಜ್, ಲೀಗ್ ಮುಟ್ಟಂತ ಪೋಡಿ. ಹೌದಾ ಯಾಕೆ ಮಗ? ಮೋಲట్టుకు ಒಂಜಿ ದಿನಾಲ ಪರ್ಫಾರ್ಮೆನ್ಸ್ ಕೊರೊಲಿಯಾ. ಪರ್ಫಾರ್ಮೆನ್ಸ್. ಓ ಸೈತ್ ಬೋತಾಯ. ಓ. ಅವು ಪರ್ಫಾರ್ಮೆನ್ಸ್ ಅತ್ತೆ. ಓಕ. ಪರ್ಫಾರ್ಮೆನ್ಸ್ ಅಯ್ಯಪ್ಪಡೆ. ಆ. ಪೊನ್ನಗ್ ಡ್ಯಾನ್ಸ್ ಮರ್ಪುಂಡ. ಈ ಎಂಚಿನ ಪನ್ಪರಿ? ಅಂದೆ. ನಮ್ಮ ಡ್ಯಾನ್ಸ್ the family ಆತಿ. ಬಾಲೆ ಶಕೀಲಾ. ಮಮ್ಮಿ. ಎಲ್ಲಿ ಸ್ಟೆಪ್ ಮಾಡ್ಲಾ? Okay mummy. ಕುಡ್ಡಿಲ್ಲದ ಚಮ್ಮೇಲಿ ಅಂತಂದು ಪಾನೋಲಿ ಬುಡಪ್ಪವೆ ಜವನರನ್ನ ಚಳಿ ಯಾನು ಮಂಗಳೂರ್ದ ಜವನರೆ ಪಾಂಚಾಲಿ, ಯಾನು ಮಂಗಳೂರ್ದ ಜವನರೆ ಪಾಂಚಾಲಿ. ಡ್ಯಾಡಿ, ಡ್ಯಾನ್ಸ್ ಎಂಚಾಂಡ್? ಮತ್ತೆ ಡ್ಯಾನ್ಸ್ ಲಾಯ್ಕ ಆತ ನುಂಬೆದ್ಯಾನ ಇತ್ತು. ಆಯ ಪಿಂಟು ನತ್ತು. ಆ. ಒಂತೆ ಪೊರ್ತು ಬೂಂಡ ಮಾತಿರಲ್ಲ ಪಿಂಟು ಬೇರಿ. ಹೌದಾಗಿ. ಸುರು ಕಾಲ ಲಂಗ ತಿರ್ತು ಬಿಡ್ರೆ ಬನ್ನಿಯ. ಎಂಚ ಬಲತಿ ಮಾಸಿ ಜಾತಿ. ವಾ ಸೆಕಿ ಶ ಅಂದಪ್ಪ, ಇತ್ತೆ ದಿಕ್ಕೆಲ್ಲ ಬರಿಟ್ಟು ಕುಲ್ನಾತ ಸೆಕೆ. ಯಾವ ಫ್ಯಾನ್ ಪಾಡ್ವೆ. ಆಹಾ. ಪೊಕ್ಕಡ್ದಿಂದ ಆಯ್. ಅನ್ಯರು ದಾದ ಮಲ್ಪುನು? ಯಾನು ಕೂಜಲ್ ಬರ್ತೀನು. ಓಲುಂಡು ಕುಜಾಲ್? ಕೂಜಲ್ ಮೆತ್ತುಂಡಿ. ಕುಜಲ್ ಮಿತ್ತಿಜ್ಜಿ. ಬಕ? ತಿರ್ತುಂಡು. ಬೇರೆ ನನ್ನ ಏಸಿಗೆ ಹೇಳ್ತೀನಿ. ನೆಲಟುಂಡು ಬನ್ನಿ ಬರ್ತಿಲೆ ಅತ್ತಿ. ಓಯ್, ಆ ಟೋಪನ ಅರ್ಥನ ಎತ್ ಸಮಯ ನಾಯಿ ಪತ್ತ ಮುಂದುಂಡು. ಡ್ಯಾಡಿ. ಆ? ಎಂಕುಂದಾನ್ ಬೊರ್ಚಿ. ದಾಗ್ದೆ? ಒಂದು ಒಂದು ಮೊಟ್ಟೆಯ ಕತೆ.